ಕುತ್ಕೊಳ್ಳಿ ನಿಮ್ದೇ ಗಾಡಿ. ವೆಲ್ಕಮ್ ಬ್ಯಾಕ್ ಟು ಚಾನಲ್ ಶಟರ್ಬಾಕ್ಸ್ ಫಿಲ್ಮ್ಸ್. ನಮ್ಮ ದಾವಣಗೆರೆ ಪೂರ 4 ದಿನದ ಟ್ರಿಪ್ ಅಂಡ್ ಇತ್ತ ಇಲ್ಲ ಬಂದಿಲ್ಲ. 4 ಟ್ರಿಪ್ ಅತ್ತು ವೆಡ್ಡಿಂಗ್ ಇತ್ತು ಶೂಟು ಇನ್ನು ಫುಲ್ ಮುಗಿಯುತ್ತೆ. ಗಂಟೆ 3:37 ಅಂಡ್ ನಾನು 6 hours ಜರ್ನಿ ಉಂಡು. ಅವೇನು ರೆಂಚ್ ಎತ್ತಂಡೆ ಶೂಟ್ ಎಡ್ಡೆತ್ತಂಡು ಒಣಸ್ಲು ಎಡ್ಡೆತ್ತಂಡು ಅಣ್ಣ ಒಂಚೂರು ಗುಳುಗುಲಾಂಡು ಮೂಲೆ ಒಣಸ್ ವೆಜ್ಜಿ ಒಣಸ್ ಬರ್ತದೆ ಗುಳುಗುಲಾಂಡ ಅದ್ರಲ್ಲಿ ಎಡ್ಡೆ ಒಂಜಿ ಹೋಟೆಲ್ ತಿಕ್ಕಿದ್ದು ನಡು ಒಂಜಿ ಬ್ರೇಕ್ ತಿಕ್ಕಿದ್ದು ಎಡ್ಡೆ ಡೌನ್ಲೋಡ್ ಮಾಡ್ಪಾರ ಡೌನ್ಲೋಡ್ ಆಗ್ತವಾರೆ ಎಡ್ಡೆ ಒಣಸು ಮಲ್ಪಾರೆ ಪಿದಡ್ಗ ನಾನು ಒಂಜಿ ಇಲ್ಲ ಮುಟ್ಟ ಒಂಜಿ 9:10 ಗಂಟೆ ಆಗು ಡ್ರೈವಿಂಗ್ ಮಾಡ್ಬೋದು ಉದ್ದೇಶ ಒಂದುಂಡು ತಕ್ಕ ಅರ್ಧ ಮಲ್ ಸೇರ್ ಡ್ರೈವಿಂಗ್ ಮಾಡ್ಕೋ ಅವೇನು ಬಿಡ್ಬಾರ್ದ ಗಾಡಿ ಬ್ರೋ ಜೈ ಬಡ್ಲಿಪ್ಪು ಪೋಯ್ ರೀಚಿಂಗ್ ಟೈಮ್ ಒಂಜಿ 10 ಗಂಟೆ ಅದುಲೈ ಎತ್ತು ನಮ್ಮ ತೊಗೊಂಡು ಮಕ್ಕ ಮಿಡ್ಬಿಡು ಉಂತ ಹೋಗ್ಬೋಪ ತೂಕ ಹೋಲ್ ಮತ್ತು ಉಂತ ಒಂದು ಸೊ ಲಾಗ್ ಮಲ್ಪೆ ಸರಿ ಕಟ್ ಲಾಗ್ ಮಲ್ಪೆ ಆಯ್ತು ಜಂಗಳಿಗೆ ಪಂಡ ವೆಡ್ಡಿಂಗ್ ಶೂಟ್ ಪಂಡ ನಮ್ಮಲಕ ದೂರದಲ್ಲಾಗತ್ತೆ ಮುಂದೆ ವೆಡ್ಡಿಂಗ್ ಕ್ರಮ ಜಾಸ್ತಿ ಇಪ್ಪುಂಡು ಕಾರಣ ಆ್ಯಕ್ಚುಲಿ ಈಗಲೇ ಕ್ಯಾಂಡಿಡೇಟ್ ತಿನ್ನೇಟ್ ಬಚಾವಂಡು ಈಗಿನ ಕೊಟ್ಟು ನೈಟ್ 2 ಗಂಟೆಗೆಲ್ಲ ಟ್ರೆಡಿಷನಲ್ ಫೋಟೋಗ್ರಾಫರ್ ವಿಡಿಯೋಗ್ರಾಫರ್ 2 ಗಂಟೆಗೆಲ್ಲ ಬಿದ್ದೇಬೋದು ಕ್ರಮ ಅಂತ ಬರುತ್ತೀರಿ ಇನ್ನು ಜೈದಿತ್ತೀಜ ಇವಾಗ ನಿದ್ರೆ ಹಾಕುಜಿ ಆಗೋಲ್ಲ ಸೇಮ್ ರೂಮ್ ಇಡ್ತೀರಿ ಹಂಗಲ್ಲ ಸೊ ಜೈದಿಂಗ್ ಕಮ್ಮಿ ಅಂಕುಲು ಸೊ ಇನ್ಯಾಗ ಬೇತ ರೂಟ್ ಬಂದಿಲ್ಲ ಆ್ಯಕ್ಚುಲಿ ಕೊಡಂಜಿ ಮುಟ್ಟದ ರೂಟ್ ಉಂಟು ಶಿವಮೊಗ್ಗ ಬರೋದಿಕ್ಕುಜಿ ನಮ್ಮೊಂಜಿ ಸಬ್ಸ್ಕ್ರೈಬರ್ ಬಂದಿತ್ತಿರುತ್ತೆ ಎಕ್ಸ್ ಮೇಯರ್ನ ಮಗೆಗಾರು ಅಲ್ಲ ಪುದರ್ ನೆನಪುಂಡು ಸಾರಿ ಸೊ ಆರಂಜಿ ರೂಟ್ ಬಂತಿರುತ್ತೆ ಎಂಗಳಿಗೆ ವೈಟ್ ಬಂದಿಲ್ಲ ಸೊ ನೆಕ್ಸ್ಟ್ ಟೈಮ್ ಬತ್ತು ದಾವಣಗೆರೆ ತಿಕ್ಕರ ಬಂತಿರಾರು ಸೊ ಫುಲ್ ಎಕ್ಸ್ಪ್ಲೋರ್ ಮಾಡ್ಕೋರಿಗೆ ದಾವಣಗೆರೆ ಸೊ ಥ್ಯಾಂಕ್ಸ್ ಬತ್ತಿನಕ್ಕೆ ಚೂರು ಬಿಸಿ ಇತ್ತ ಆಂಡ್ಲ ಚೂರು ಟೈಮ್ ಜಾಸ್ತಿ ಕೊಡ್ತಾ ಇಜ್ಜಿಗಳಿಗೆ ಬತ್ತಿನಕ್ಕೆ ಮಸ್ತ್ ಥ್ಯಾಂಕ್ಸ್ ಮತ್ತೆ ಪೋಯಿ ನಮ್ಮ ಊರಿಗೂ ಕೂಡ ಎಂಗಳಿಗೆ ಮೂಲೆ ಶೂಟ್ ಉಂಟು ಕೂಡ 24th 25th 26th ದಾವಣಗೆರೆ ಕೂಡ ಬರ ಸಿಕ್ಕೊಂಡು மெயின் ட்ராவலிங் தானே கிரிகிரி இப்பட கார்டு எங்களை காத்து பைக் இட்டு போது கார்டு பண்ண உத்தசன ஆಪುಂಡು ఒక ಬೋರ್ಲ ಆಪುಂಡು ಕಾರ್ಡ್ ಸೊ ಬೈಕ್ ಅಣ್ಣ ಎದ್ದುರಲ್ಲ ಹೋಪ ಕಾರ್ ಅಂತ ಕಿರಿಕಿರಿ ಆಪುಂಡು ಗಿಡಪಡೆ ಬಟ್ ಕಾರ್ಡ್ ಅದು ಇಂಟ್ರೆಸ್ಟ್ ಇಚ್ಚಿ ನಮಗೆ ಸೊ ಫುಡ್ದು ಎಂಗ್ಲ ಹೋಟೆಲ್ ಬಂತ ರವಿಕುಮಾರ್ ಹೋಟೆಲ್ ಇಂದು ಬಾರಿ ಶೋಕ್ ಇತ್ತು ಹೋಟೆಲ್ ಎಡ್ಡೆ ಟ್ರೀಟ್ ಮಾಡ್ತಾರೆ ಎಂಗ್ಲ ಏನಲ್ಪ ఒక ಫುಡ್ಲ ರೀಸನಬಲ್ ಪ್ರೈಸ್ ಜಾಸ್ತಿ ಎಲ್ಲ ಕಾಸ್ಟ್ಲಿ ಇತ್ತು ಸೊ ಮಸ್ತ್ ಜನ ಬಂದಿರೆ ಮಸ್ತ್ ಜನ ಮೆಸೇಜ್ ಬರುತ್ತನು ಭರಣಿ ಬರ್ತಾರೆ ಅಂದ್ರೆ ಸೊ ಭರಣಿ ಪೋದಿತ್ತು ಎಂಕುಲು ಸೊ ಭರಣಿ ಪೋದಿತ್ತ ಬಟ್ ಫುಡ್ ಎಂಕ್ ತನ್ನ ಭರಣಿದ ಎಡ್ಡೆತ್ತನು ಅಂಡ ನಮ್ಮ ಮಲಮಲ ಹೋಟೆಲ್ ಎಪ್ಪಲ ಹೋಗುಜ ಎಂಗಳಿಗೆ ನೀಂಜ ಹೋಟೆಲ್ ಉಳ್ಪುಂಡು ಅಲ್ಪ ಎಕ್ಸ್ಪ್ಲೋರ್ ಮಾಡ್ಕುವ ಸೊ ಭಾರಿ ಶೋಕ್ ಇತ್ತು ಹೋಟೆಲ್ ರವಿಕುಮಾರ್ ಮೆಸ್ ಅಂದು ಮಿಲಿಟರಿ ಹೋಟೆಲ್ ಯಾವರು ಗಾಡಿ ಇಷ್ಟ ಆಯ್ತಾ ಗಾಡಿ ಇಷ್ಟ ಆಯ್ತಾ ಅದಕ್ಕೆ ಭಾರಿ ಇಷ್ಟ ಆಯ್ತಾ ಗಾಡಿ ಸ್ವಲ್ಪ ನಮ್ಮ ಗಾಡಿದು ಉಂತ ಇರ್ರಿ ಆಗಲಿ ಇವಾಗ ಗಾಡಿ ಬಾರಿ ಖುಷಿ ಹಣ್ಣಿಗೆ ಮಂಗಳೂರು ಕನ್ನಡ ಮಂಗಳೂರು ಭಾಷೆ ನಮ್ದು ಹರಿಹರ ಗಾಡಿ ಇಷ್ಟ ಆಯ್ತಲ್ಲ ಗಾಡಿ ಫುಲ್ ಸೂಪರ್ ನಿಮ್ಮ ಹೆಸರು ನಮ್ಮ ಹೆಸರು ಇಂದು ಅಂತ ಪ್ರಭು ಥ್ಯಾಂಕ್ ಯು ಸೊ ಕುಡಂಗುಲು ಅಡಿಗೆ ಬೈದ ಅಂಗಡಿಗೆ ಸೊ ಮೇರೆ ತುದುಪ್ಪರು ನಮ್ಮ ಆಂಟಿ ಸೂಪರಿ ಅಭಿನಾ ಅಭಿ ನನ್ನತ್ತು ನಿನ್ನ ಆಂಟಿ ಸೂಪರಿ ಅಭಿನಾ ಕಡದ ಅಂತ ಅಭಿನಾ XXX ಚಿಂಗಂ ನಿಕ್ಕೇವು ಪದು ಒಂದ ಅಭಿ ಹೊಸ ಬಂಡ ಬೇನಿಲ್ಲಗೆ ಮಣಂಜಿ 10 ಚಿಂಗಂ ತುಂದೆ ಅವು ಎನ್ನ ಪುದರ್ ಪಾಡ್ ದೀಪ ತೋ ಬಿನ್ವಟ್ಟಿ ಏರ್ ಪುದರ್ ಎನ್ನ ಆಂಟಿ ಸೂಪರಿ ಎಲ್ಲ ಬಿಡ್ತಾರೆ ಮಲೆ ಅಭಿಗೆ ಮಸ್ತ್ ಇಷ್ಟ ಆತಂಗೆ ಅಭಿ ಒಂಜಿ 2 ಡಬ್ಬೆ ತಂದೆ ಆಂಟಿ ಸೂಪರಿ ಬಯ ನನ್ನ ಹೋಟೆಲ್ ಬೋರ್ಡ್ ನಿಕ್ಕೆ ಹೆಂಗೋಸ್ ಲಾಲ ಹೊಡ್ಸಿ ಚಾತ ಕಾಸು ಕೊಡು ಬೈ ಚಾತ ಕಾಸು ಬೈ ಯಾ ಓಕೆ ಸರ್ ಕುತ್ಕೊಳ್ಳಿ ನಿಮ್ದೇ ಗಾಡಿ
ದಾತ ಬ್ರೇಕಾಂಡ್ ನಮಕ್ ಕೊಂಚ ಬರ್ನಿ ಅವು ಎಣ್ಣೆ ಕೂಡ ತ್ರಿಪ್ಲೆಕ್ಸ್ ಸಿಂಗಮ್ ಒಂಜಿ ಡಬ್ಬೆ ತುಂಡೆ ಎನ್ನ ಬುದ್ಧ ನಿಕ್ ಬೊಕ್ಕ ಒಂಜಿ ಆಂಟಿ ಸೂಪರ್ ಇದ್ದುಂಡೆ ಅಬಿಗೆ ಆಂಟಿ ಬಂಡೆ ಬಾರಿ ಇಷ್ಟಗೆ ಅನಬೆ ಅನಬೆ ಅಂದಂದು ಕೊರು ಅಬಿ ಕೊರು ನೀರುಳ್ಳಿ ಅಬಿ ನೀರುಳ್ಳಿ ನೀರುಳ್ಳಿ ಈ ಸತಿ ದಿಕ್ಕದಿ ಕಾಲು ತೆಕ್ಕರದಿನಿ ಹೋಟೆಲ್ ಹೋಗಿನಿ ಒಂಜಿ ಫ್ರೀಕ್ ಕೊರ್ಪೇರ ನಾಲೆಂಬ ತಿಂದೆ ಚಕ್ಕರ ಅಭಿ ಒಂಚೂರು ಕಂತು ಕೊರ್ರೆ ಬನ್ನು ತೆಕ್ಕರ ಅದು ಒಂಚೂರು ತೆಕ್ಕರ ಬರಲ್ಲ ಅವ್ರು ಸೋಕಿತ್ತು ಮರ ಹೊಸ ಮರ ಆ ಬಂಡೆ ಅಶೋಕ್ ಬಂಡೆ ಒಂಜಿ ಮೂಜಿಗೆ ಬಸವಲ್ಲ ಇಲ್ಲ ಆ ಕಾಂಡ ಬೇಗ ಅವ್ನು ಮಾರ್ಕೆಟ್ ಹಿಡ್ಕೊಂಡ್ಗೆ ಡೈವರ್ಷನ್ ಉಂಟು ದೂರ ಮುಲ್ಪ ಎದುರೊಂದು ಡೈವರ್ಷನ್ ಉಂಟು ನಮ್ಮ ಲೆಫ್ಟ್ ಸೈಡ್ ಪೋಂಡ ಶಿವಮೊಗ್ಗ ಹೋಗ್ಬಿಡು ರೈಟ್ ಪೋಂಡ ಸೀದಾ ತೀರ್ಥಹಳ್ಳಿ ಹೋಗ್ಬಿಡು ಸೊ ಅವು ಶಾರ್ಟ್ ಕಟ್ಟಿಗೆ ತೂಕ ಹೆಂಚೊಂಡು ಫಸ್ಟ್ ಟೈಮ್ ಹೋಗ್ತೀನಿ ಅವರು ಟ್ರೈನ್ ಈಜಿನ ಇದು ಮೊಟ್ಟೆ ಶಿವಮೊಗ್ಗ ಇದ್ದೇವೆ ಇದ್ದೀನಿ ದಾವಣಗೆರೆಗೆ ತೂಕ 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 ರೋಡ್ ಮುಲ್ತೂರ್ದು ಶಿವಮೊಗ್ಗ ಮೊಟ್ಟ ರೋಡ್ ಚೂರ್ಲೆಟ್ ಹೆಚ್ಚಿ ಮಲ್ಲಗಡೆ ಗೊತ್ತಾ ಬುಜಿ ನಮ್ಮ ಒಂದು ಮ್ಯಾಗ್ವೀಲ್ ಪಾಡ್ದು ತಿಗಲೆ ಹಾಕಿಲ್ಲ ತಿಗಲೆ ಇಂಚ ತಿಗಲೆ ಹಾಕಿಲ್ಲ ತಿಗಲೆ ಒಂಜಿ ಇನ್ನೇ ತೆಗೆದು ಚಟಿದ್ರೆ ಈ ಸ್ಪೆಷಲ್ ಅದ ಮೇ ಅಭಿ ಗಾಡಿ ಉಂಟದಲ್ಲ ನಲ್ಲೊಂಜಿ 148 ಕಿಲೋಮೀಟರ್ಸ್ ಉಂಟು ಕಾಪುಗು ಇದೊಂಜಿ ಫಾರೆಸ್ಟ್ ಏರಿಯಾದಲ್ಲಿ ಎಂಟ್ರ್ ಆಯ ಹಣ್ಣಗೇರಿ ಬಂದು ಮುಂದೆ ಒಂಜಿ 11 ಕಿಲೋಮೀಟರ್ಸ್ ಉಂಟು ಬಾರಿ ಎಂಟರ್ ರೋಡ್ ಉಂಟು ಬಾರಿ ಖುಷಿ ಈ ರೋಡ್ ಬರ್ತದೆ ಪಂಡ ಫುಲ್ ವಿಲೇಜ್ ರೋಡ್ ತಿಕ್ಕೊಂಡು ನಮಗೆ ಮಸ್ತ್ ಎಡ್ಡೆತ್ತೇನೆ ರೋಡ್ಲ ಟ್ರಾಫಿಕ್ ಕಮ್ಮಿ ಬಸ್ ಲಾರಿ ಬಂದು ಜಾಸ್ತಿ ಪೂಜಿ ತೋಲ್ ನಿಗಲಿಗೆ ತೋರೆ ತೊಜಬೋವೆ ಬಾರಿ ಶೋಕೊಂಡು ಫಾರೆಸ್ಟ್ ಏರಿಯಾ ಪಂಡ ಹೊರನೆ ಫುಲ್ ಚೇಂಜ್ ಆಯ್ತು ಸೀನ್ ಅಂತ ಫಸ್ಟ್ ಫುಲ್ ಕಂಡ ಎತ್ತಿಂಡು ಇದು ಹೊರನೆ ಫಾರೆಸ್ಟ್ ಎಂಟ್ರ್ ಆಯ ಫಸ್ಟ್ ಟೈಮ್ ಬರ್ತೀನಿ ಈ ರೋಡ್ ನನ್ನ ಬುಕ್ಕ ನೆಟ್ಟೆ ಬರ್ಪೇನು ದಾವಣಗೆರೆಗೆ ಫಾರೆಸ್ಟ್ ಪಂಡ ಕಾರ್ಡ್ ಕಲ್ಪನೆ ಮಾಡಿ ಕಲ್ಪನೆ ಅದು ಕಂಡ ಬಂದು ಹೊರನೆ ಫಾರೆಸ್ಟ್ ಮಾಡಿ ಕಂಡ ಸೋಣೆ ಫಾರೆಸ್ಟ್ ಬರ್ತಿದ್ಯಾ ಕಾಡತ್ತ ಉಂಟಾವ್ ಯಾವ ಪನ್ನಿ ಮಾರೆ ಇದೇ ಬರೋಣ ಬ್ಲಾಂಕ್ ಅయింది ಬ್ಲಾಂಕ್ ದಲ್ಲ ಜಿ ವ್ಯಾವರ್ಸಿ ಚೂರಿ ಎಂಚಿ ತೆಲ್ಪೋನ್ ರಕ್ಕಸಲಾಕ ಒಂದು ಬಿಲ್ಲಿ ಉಂಟು ಬೇಗ போய் ತೀರ್ಥಹಳ್ಳಿ ಪಾಸ್ ಆಯ ಟೈಮ್ 6:44 ಅಂಡ್ ರೋಡ್ ಭಾರಿ ಶೋಕಿತ್ತು ಮಾತ್ರ ಪಂಡ ಎಂಗ್ಲೆ ಗೊತ್ತಿತ್ತು ಇಂಚೊಪ್ಪನ ರೋಡ್ ಒಂದು ಭಾರಿ ಶೋಕಿತ್ತು ರೋಡು ಎಡ್ಡೆ ಸ್ವಲ್ಪ ಹಳ್ಳಿ ಅದು ಬರ್ತೀನಿ ಫುಲ್ಲು ವಿಲೇಜ್ ರೋಡ್ಸ್ ಅದು ಸೊ ನಲ್ಲೊಂಜಿ ಏತು 120 ಕಿಲೋಮೀಟರ್ಸ್ ಉಂಟು ಇಲ್ಲಾಗ ಇದ್ರೆ ಬರೋದು ನಿಂತೀನಿ ಎಂಚಾಬಿ ತೂಕ ಪೂಕ ಜಪ್ಪುಗ ನೀ ಎಂಜಿದೆ ಕೂಡ ಎಲ್ಲ ಫೋಟೋ ಶೂಟ್ ಉಂಡತ್ತ ಸೊ ಎಲ್ಲ ಕೂಡ ಶೂಟ್ ಉಂಡು ಪೆದಾಡ್ಕ ಶಿವಮೊಗ್ಗದ ಬೈದಿಂದ ಇದು ಬೇಗ ಬೈದೆಯ ರೋಡ್ ಚೂಲ ಸಂಬಂಧಿ ನಮ್ಮ ಶಿವಮೊಗ್ಗದ ಬತ್ತಿಂದ ಪಂಡ ತೀರ್ಥಹಳ್ಳಿ ಮಟ್ಟ ದಾಲಜ್ಜಿ ರೋಡು ತೀರ್ಥಹಳ್ಳಿ ಮಟ್ಟ ಶಿವಮೊಗ್ಗ ಮಟ್ಟ ಚೂಲ ಸಂಬಂಧಿ ದಾವಣಗೆರೆ ಟು ಶಿವಮೊಗ್ಗ ಈ 94 ಕಿಲೋಮೀಟರ್ಸ್ ಹಾಕೊಂಡು ಮಸ್ತ್ ಮುಟ್ಟಾಣ ಮಾತ್ರ ಸೊ ಇತ್ತೆ ಇಲ್ಲದೊಂದು ಒಣಸೊಂದು ಜಪ್ಪೋಡು ಗಟ್ಟಿ ನಿದ್ರೆ ಆಗ್ತದೆ ಇಲ್ಲ ಫಸ್ಟ್ ಬರ್ಪುಜಿ ಬಂಟೆ ಮೆಸೇಜ್ ಮಲ್ತಾಂಡು ಮಿಗ್ದಿಗೆ ಬರೋದಿಲ್ಲ ಉಕ್ಕದಿಲ್ಲ ಒಂದೇಗಂದು ಮೀಂದ ಮುಟ್ಟದಿಲ್ಲ ಮೀಂದ ಮಂಡೆಲ್ಲ ಗಾಲಿ ಬಾಯ್ಲ್ ಡ್ರೆಸ್ಲೆ ಮೀಂದ ಮಂಡೆಲ್ಲ ವೈಟ್ ಡ್ರೆಸ್ ತಿಂದು ಪೂರ ಜಾಮ್ ಆತನ ಅಭಿನ ಪೊಯ್ ಮೋಸ್ಟ್ಲಿ ಆಂಡತ್ತೆ ಒಂಜಿ ಆಗುಮೆದಲ್ಲಿ ಕುಂತವ ನೆಕ್ಸ್ಟ್ ಸ್ಟಾಪ್ ತುಕ ಒಂಜಿ ನೈಟ್ ಲ್ಯಾಬ್ಸ್ ಇತ್ತು ತೂಯ ರೆಡ್ ಎತ್ತಿನ ಮನ ಜಾಸ್ತಿ ತೆಪ್ಪರಾಜಿ ನೈಟ್ ಲ್ಯಾಬ್ಸ್ ಆಗ ಸ್ವಲ್ಪ ಸ್ಕೈ ಮಿನಿಟ್ ಎತ್ತಿನ ಉಂತವೆ ನೈಟ್ ಲ್ಯಾಬ್ಸ್ ತೆಪ್ಪರೆ ಇಜಿನ ಸರ್ತಾವಪ್ಪ ಇಲ್ಲಾಗ ಉಂಡಾಗ ಜಾಸ್ತಿ ಅಲಜ್ಜಿ ಕಾಲ್ ಟ್ರಾವೆಲಿಂಗ್ ಮಾತ್ರ ಉಪ್ಪುನು ಸಾಕಾಗ್ತದೆ ಶೂಟಿಂಗ್ ಮಾಡ್ತದೆ 4 ದಿನ ಸಂಜೆ ಊರಿಗೆ ಹೋದು
ಜೆಪ್ಪೋಡು ಸತ್ತಡು ಸೊ ಡೈರೆಕ್ಟ್ ಆಗುಮೇಲೆ ಬದಿಕ್ಕುವ ಬಾಯ್ ವ್ಯೂ ಹಿಡಿತ ಮಾತಿಕ್ಕುವ ಡೈರೆಕ್ಟ್ ಇಲ್ಲ ದಿಕ್ಕುವ ಬಾಯ್ ಸೊ ಆಗುಂಬೆ ಸನ್ಸೆಟ್ ಪಾಯಿಂಟ್ ಇಲ್ಲ ಸನ್ಸೆಟ್ ಆದ ಮಸ್ತ್ ಟೈಮ್ ಅಂಡ್ ಸೊ ಸ್ಟಾರ್ಸ್ ಲೆಕ್ಕ ಒಂದು ಒಂಜಿ ಟೈಮ್ ಲ್ಯಾಪ್ಸ್ ಟೈಮ್ ಅನ್ಪುವ ಅಭಿನಯರ್ ರೆಡಿ ಬಂದು ಕ್ಯಾಮರಾ ಅಭಿನಯರ್ ಪನ್ಲೆ ಏನೇ ತೆರ್ಕೊಂಡು ಕೈ ಕೊಡ್ತದೆ ಕ್ಯಾಮರಾ ಇಂಚಿನ ಟ್ರೈಪಾಡ್ చెప్పు మొక్క ట్రై ఫోటో పెట్టు సో తుక టైం అల్ప తిక్కొడ టైం ల్యాప్స్ పోయి ಟೈಮ್ ಪೊಲೀಸಾ ಅದು ಮತ್ತೆ ಆಮೇಲೆ ಸೊ 2 ಇಯರ್ ರೇಂಜ್ ಟೈಮ್ ಲ್ಯಾಪ್ಸ್ ఉంది ಸೊ ಜಾಸ್ತಿ ಬರ್ತಾರೆ ಒಂಥರ ಆಯ್ಜಿಂಗ್ ಇಲ್ಲ ಬಣ್ಣ ಗಾಡಿ ಎಂಗಳು ಪಾರ್ಕ್ ಮಾಡ್ಕೊಳಲ್ಪ ಕರೆಕ್ಟ್ ಆವತ್ತುಜಿ పొడిగా అవుతుండు ನೈಟ್ ಓಕೆ ರಾಮ ಬರ್ತೀರ ಅಡಿಗೆ ಮತ್ತೆ ಬಂದೊಂದು ಮತ್ತೆ ಮಳೆ ಆಗಿದೆ ಮರಳಿ ಮಳೆ ಆಗಿದೆಯಾ ಸೊ ಅದಕ್ಕೆ ಪಿದಾಡಿಯಾ ಸೊ ನಾನು ಡೈರೆಕ್ಟ್ ಎಂಗಳು ಕಾಪಾಡಿದಿಕ್ವ ಅಬ್ಬೆಣ್ಣೆರ್ನ ಇಲ್ಲೇ ಡ್ರಾಪ್ ಮಾಡ್ಕೊನಾಗ ಸೊ ಥ್ಯಾಂಕ್ಸ್ ಎಂಚಾತನ್ನು ಕಮೆಂಟ್ ಮಾಡಲಿ ನಮ್ಮ ಟೈಮ್ ಲ್ಯಾಪ್ಸ್ ನೈಟ್ ಲ್ಯಾಪ್ಸ್ సో లెన్స్ एक प्रॉपर लेंस इति जेंडा एक्चुअली एक मस्त वाइड लेंस पोडु ఒక టైం లెత్తిజి సో రాజండండ్ మస్త్ బోట్ కాదండ ఎడ్ಡೆ కొడల తిగదు టైం ల్యాప్స్ డైరెక్ట్ కాపుడు తిక్కువ ಬಾಯ್ ಫೈನಲಿ ಕಾಪು ರೀಚ್ ಆಯ ನಮ್ಮ ಅಬ್ಬಿ ಅಣ್ಣೇರನ್ ಇಲ್ಲ ಬಿಡ್ದು ಮತ್ತೆ ಐತೆ ಅನ್ನ ಇಲ್ಲ ಬಂದಿಲ್ಲ ಸೊ ನಿಜ ವಿಡಿಯೋ ಹಿಡಿಯುತ್ತೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಬಾಯ್ ಟೇಕ್ ಕೇರ್ ಸಿ ಯಾ